ಬರ್ಬೋದ ಎಡ್ಡೆಪ್ಪಲಿನ ಬಯಕೊಂದು ತುಳು ಲಿಪಿಟ್ಟು ಇನ್ನೊಂಜಿ ತುಳು ಪತ್ರಿಕೆ ನಂದಲ ಧರ್ಮದರ್ಶಿ ಹರಿಕೃಷ್ಣಪ್ಪನವರು ಮೇರ್ನ ಒಂಜಿ ಮಲ್ಲ ಉಡಲ್ದೊಟ್ಟಿಗೂ ಒಂಜಿ ಸಹಕಾರದೊಟ್ಟಿಗೂ ಬಿಡುಗಡೆ ಆತನು ಬಾರಿ ಸಂತೋಷದ ವಿಷಯದಾದ ಬಂಡ ತುಳು ಭಾಷೆಗೊಂಜಿ ಸ್ವಂತ ತುಳು ಲಿಪಿ ಉಂಡು ಮಾತೆಲ್ಲ ಗೊತ್ತಿತ್ತಂಡು ಅಂಡ್ ಅವು ಎಂಚ ಉಂಟು ಐನ ಕಲ್ಪನೆ ಎಂಚ ಬಳಕೆ ಮಲ್ಪೊಳಿ ಇಂದು ಮಾತ್ರ ಗೊತ್ತಿದ್ದಾನೆ ಆ ಪಡ್ತಕ್ಕೂ ನಮ್ಮ ತುಳುನಾಡು ಟ್ರಸ್ಟ್ ರಿಜಿಸ್ಟರ್ ಕೊಡ್ಲ ನೇತ ಮುತಾಳಿಕಿಡ್ GVS ಉಳ್ಳಾಲು నేను ಕಲ್ಪವನಂಚ ನನ್ನ ವ್ಯವಸ್ಥೆ ಮಲ್ತೀರಿ ಸುಲಭ ಅರ್ಥ ಆವಡು ಜನಕ್ಕುಲೆ ಗೊತ್ತಾವಡು ಅನ್ಪಿನದು ತುಳು ಲಿಪಿ ಅಕ್ಷರಮಾಲೆ ಕ್ಯಾಲೆಂಡರ್ ಬೆಂಗಳೂರದ ಕರಾವಳಿ ಕಲಾ ಪ್ರತಿಷ್ಠಾನದ ಸಹಯೋಗಡು ಸತೀಶ್ ಅಕ್ಪಾಳರ್ನ ಸಹಕಾರಡು ಅವು ಬಿಡುಗಡೆ ಆದಿತ್ತದು ಐದೊಬ್ಬ ಬೆಂಗಳೂರು ಕ್ಲಾಸ್ ಅಂದು ಬೆಂಗಳೂರದ ತುಳುವೇರು ದೆತ್ತ ಬಗ್ಗೆ ಭಾರಿ ಮುತುವರ್ಜಿದೆ ತೊಂದಿರು ಬಹುಶಃ ಬೆಂಗಳೂರು ಆತ ಮುತುವರ್ಜಿದೆ ತೊಂದಿರ್ದಾರ ತುಳುನಾಡಲ್ಲ ಇನಿ ತುಳು ಲಿಪಿತ ಬಗ್ಗೆ ಭಾರಿ ಒಂದು ಉಮೇದು ಲಕ್ಕದ ಬರ್ತಂಡು ತುಳು ಲಿಪಿ ಕಲ್ತನಗಳಿಗೆ ಒಂದು ಅನುಕೂಲ ಕೂಡ ಅವಿನ ಬಳಕೆ ಮಲ್ತೊಂಡ್ರ ಅಥವಾ ಅವನ ಆತ ನೆನಪು ಮಲ್ತೊಂಡ್ರ ಐಟು ಜಾತ ಲೇಖನ ಬರೆ ಹೊಂದಿಪ್ಪಾರ ಅವಿನ ಜಾತ ಪ್ರಚಾರ ಮಲ್ತೊಂದಿಪ್ಪಾರ ತುಳು ಲಿಪಿಟ್ಟು ನಂದಲ ಪಂಪಿನ ಪತ್ರಿಕೆ ಇನಿ ಬಿಡುಗಡೆ ಆತದು ದಯಮಲ್ತದು ತುಳುವೆರಡು ಒಂಜಿ ನಟ್ಟನ್ನು ನಮ್ಮ ಕರ್ಮೆದ ಭಾಷೆ ತುಳು ಭಾಷೆ ಸ್ವಂತ ತುಳು ಲಿಪಿ ಇತ್ತನಂಚಿನ ಭಾಷೆ ಈ ಲಿಪಿನ ನಮ್ಮ ಒರಿಪುಗ ಬೆಳೆಪಾಗ ಐಕ್ ಪ್ರಥಮ ಬಾರಿಗೆ ಉಂಟಾಯಿನಂಚಿನ ನಂದಳ ದೈಮಾಸಿಕ 2 ತಿಂಗಳು ಬರ್ಪಣಂಚಿನ ಈ ಪತ್ರಿಕೆಗೆ ಮಾತ ತುಳುವೇರು ಚಂದಾದಾರರಾಲಿ ನಿಖಲ ಇಲ್ಲಲೊಂಜಿ ತುಳು ಲಿಪಿತ ಪತ್ರಿಕೆ ಉಪ್ಪಡು ನಾನದ ಜೋಕುಳಿಗೆ ತುಳು ಲಿಪಿ ಬಂಡ ದಾದ ಅಂದು ತೆರಿಪಾದು ಕೊರ್ಕ ಐನು ಒರಿಪಾವನಲ್ಪ ನಮ್ಮ ತುಳುವೇರು ಮಾತ ಒಂಜಾಕ ಜೈ ತುಳುನಾಡ್ ಜೈ ತುಳುವೇಶ್ವರಿ ಸೊಲ್ಮೇಲೆ